ಆಫರ್ ಮಾಡ್ತಿದ್ದಾರೆ ಪಾಪ. ದೀಪಾವಳಿಗೆ ಆಫರ್ ಉಂಟು. ದೀಪಾವಳಿಗೆ ಸ್ಪೆಷಲ್ ಆಫರ್. अंध संकेत अन्ना बोर्ची हाय बोलो. अब ये सब मैं वीडियो यूट्यूब पे डालता हूँ. ये ಗೊತ್ತಾ ಒಂದು ಸಿಗರೇಟ್ ಕೊಡ್ಲಾರ ಸಿಗರೇಟ್ ಕೊಡ್ಲ ಸಿಗರೇಟ್ ಸಂತು ಹೆಚ್ಚು ಅಂಗಡಿ ಅಡ್ರೆಸ್ ಈ ರೇಪಾಂಡಲ್ ಬಂತಾರೆ ಡ್ರೆಸ್ ಎಡ್ಡಿ ಒಂಜಿ ಪನ್ನ ಒಂಜಿ ಡ್ರೆಸ್ ಎನ್ನಲ್ಲಿ ಓಡುವ ಮನಸೆ ಬಕಾವು ಅವು ಕಿಂತ ಚುಚ್ಚು ಮನಸೆ ಹೌದು ಅಲ್ಲಡಿ ಸಲ್ಲದ ಅಮೂಲ್ ರೆಡ್ಡಿ ಒಂದುಲ ಕುಂಬಾಪುಡ ಪೂರಾ ಇರ್ ತೋಪಾಡ ಐ ಥಿಂಕ್ ಪೂರಲ್ ಇಷ್ಟ ನಮ್ಮ ಕೋಲ ಸರ್. ಬ್ಯಾಗ್ ಇವರ ಇನ್ನು ಪಾಡದಲ್ಲಿ ವಿಡಿಯೋ ಹಾಯ್ ವೆಲ್ಕಮ್ ಬ್ಯಾಕ್ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರೆಗಳ ನಮಸ್ಕಾರ. ಇನ್ನು ನಾನು ನೀರ್ಮಾರ್ ಗೋಪಿದಾರ್ದೆ ವಿಷಯದಾದ ಪಂಡ ಒಂಜಿ ತುಳು ಫಿಲ್ಮ್ ಎಂಕ್ ಒಂಜಿ ರೋಲ್ ತಿಕ್ಕಿದಂಡು ತುಳು ಫಿಲ್ಮ್ದ ನೇಮ್ ಬುಲ್ಡಾಗ್ ಬಂದು ನಿಗಲಿ ಯೂಟ್ಯೂಬ್ ಸರ್ಚ್ ಮಲ್ತಂಡ ತಿಕ್ಕುಂಡು ಐತ ಕೆಲವೊಂಜಿ ವೀಡಿಯೋಸ್ ಯೂಟ್ಯೂಬ್ ಪಾಡ್ದೇರು ತೂಲೆ ಅಂಚೆನೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಆ ವಿಡಿಯೋನ ತೂದು ಆಯ್ನತ್ತ ನಿಗೂ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅವನೇನು ಡೈರೆಕ್ಷನ್ ಮಲ್ಪನಾರು ಪೃಥ್ವಿ ಅಂಬರ್ ಪಂದ್ ಬೊಕ್ಕ ಪ್ರೊಡ್ಯೂಸರ್ ಲಂಚುಲಾಲ್ ಅಂಚ ಎಂಕಲ ಆ ಮೂವಿಡ್ ಒಂಜಿ ಎಲ್ಲಿ ರೋಲ್ ಕೊಡ್ತೇರು ಅಂಚೆ ನೀರ್ಮಾರ್ ಗೋಪಿದಾರ್ದೆ ಇತ್ತೆ ಮುಲ್ತು ಪೋರೆಗೆದಲ 1.5 ಗಂಟೆ ತಾದಿಂಡು ಬರ್ಸಲ ಮುಗಲಾತನ್ ಬರ್ಸ ಮುಗಲ ಅಂಡ ಕೂಡ ಅಲ್ಪ ಅಲ್ಪಲ ಒಂತೋಡಪ್ಪನ್ ತೇಪಣ್ಣ ಬೈಕ್ಡ್ ಬೋಪು अंचा तुका भले पोई भले. ये सब वीडियो करता हूँ ना. हाय बोलो. हाय. अब ये सब मैं वीडियो यूट्यूब पे डालता हूँ. उसका दांत सही नहीं लाडू का और दांत सही नहीं. अभी किधर काम किधर है आपका? हम लोग काम है अभी गोलदाड़ी बोलो. गोलदाड़ी. हाँ गोलदाड़ी. हाँ. इधर कितना साल हो गया गाँव में इधर आके? पहले आया था मैं 8 महीना थे. हाँ. तो अभी हुए हैं जस्ट 1 महीना. दोनों से वो अभी इधर दोनों साथ में काम किया आया है दोनों साथ में. आपका नाम? रजित. कितना साल है आपका अभी? कितना साल हुआ है आपको? हो गया 4 साल इधर आने से. उधर गांव पे सब काम नहीं है? काम है खेती बाड़ी. पैसा कम मिलता है. अगले और संबल कम नहीं आते. ಓಕೆ ಪತ್ತಮಲ್ಲ ಸ್ಕೂಟರ್ Okay. Ready sir, go for take. Roll camera. Rolling. अरे
Zoom. Chalo sir, ready ah? Ready? ये ಗೊತ್ತಾ ಸಿಗರೇಟ್ ಕೊಡ್ಲ ಸಿಗರೇಟ್ ಕೊಡ್ಲ ಸಿಗರೇಟ್ ಸಂತು ರಾಜೇಶ್ ಇವ ನಮ್ಮ ಜಿಂಬಾಡಿ ಮೂಲ್ಕೆಲ್ಲ ಸಿಗರೇಟ್ ಯಾಪದ ಆ ಸ್ಕೂಟರ್ ಜತ್ತಿ ಪಕ್ಕ ಜತ್ತದ ಇಂಚಿ ಬಂದಂಗ ತಕ್ಕಲೆ ಅಡವಡ್ ನಿಂಗ್ಲ ಓರ್ಲೆ ಪಾಪ ರೆಡಿ ready it's bro it's a scooter batti pettukon play aba scooter bike pulsar ಇತ್ತೇನು ಇಲ್ಲ ಬತ್ತಿನಾತಿ ಇತ್ತ ಕೂಡ ಹಿಂಗೆ ಸಚ್ಚರಪೇಟೆ ಪೂರಂಡು ಹಿಂಗೆ ಡ್ರೆಸ್ ತೆಪ್ಪರಿತ್ತು ನಂಚ ಎಲ್ಲ ಹಿಂಗೆ ಫಂಕ್ಷನ್ ಪೂರ ಬತ್ತು ನಂಚ ಹಿಂಗೆ ಡ್ರೆಸ್ ತೆಪ್ಪರುಂಡು ತುಕ ಸಚ್ಚರಪೇಟೆ ಬಲ್ಲಿ ಪೈ ಇಂಚಿತ್ ಒಂಜಿ ಕೊಂತಂದೆ ಕೆಂಪುದ ಕೊಡ್ತಾರತಿ ಬಾರ್ಲಾಗಿತ್ತು ಡ್ರಾಪ್ ಶೋಲ್ಡರ್ ಟ್ರೆಂಡ್ ಇತ್ತೆ ಉಪ್ಪುನು ಅಲ್ಲ ಈ ಮೆಟೀರಿಯಲ್ ಎರಡೆದಾವು ಒಕ್ಕ ಐಟಿ ಕಲರ್ ಬರ್ಬೋದು ಹೆಚ್ಚು ಅಂಡಿ ಡ್ರೆಸ್ ಈ ರೇಪಾಂಡಲ್ ಬಂತಾರ ಡ್ರೆಸ್ ಒಂಜಿ ಪನ್ನ ಒಂಜಿ ಡ್ರೆಸ್ ಎಡ್ಡು ಇಂಚಿಂದ ಇಂಚಿ ಪೂರ ಎಡ್ಡೇನೆ ನೀರು ಬಾಡ್ಲೆ ಒಂದೊಂದು ಟ್ರಾವೆಲ್ ಮಾಡ್ತದೆ ಇದು ಫ್ಯಾನ್ ಗೆಪ್ಪು ಫ್ಯಾನ್ ಬರ್ತೀನಿ ಫ್ಯಾನ್ ಅಪ್ಪ ಹೊಡಿ ಅನ್ನೋದು ಫ್ಯಾನ್ ದೊಡ್ಡ ಮಾಡ್ತೀನಿ ಹೆಚ್ಚು ಮೆಟೀರಿಯಲ್ ಎಂಚುಂಟು ತೂಲೆ ಸ್ಪಂಜ್ ಬಾಡಿನಿಂದ ಈ ಬಲೆ ಇಂಚಿದಲ್ಲಿ ಪಾರ್ದಕ್ಕೆ ಲೆಂತ್ ಶಾರ್ಟ್ ಕರೆಕ್ಟ್ ಅಂಚೆ ಲೆಂತ್ ಶಾರ್ಟ್ ಅದು ಬಾಡಿ ಹಂಗೆ ಸರಿ ಮಾಡ್ಬಿಡಿ ಓವರ್ ಸೈಜ್ ಅದು ಡ್ರಾಪ್ ಶೋಲ್ಡರ್ ತಿರ್ತು ಬರ್ಬೋದು ಇಲ್ಲಿ ಡ್ರಾಪ್ ಶೋಲ್ಡರ್ ಶರ್ಟ್ ಎಂಚಂಡು ಎಡ್ಡೆ ಶರ್ಟ್ ಇದೆ ಕಲರ್ ಐಟಿ ಕೆಲವು ಕಲರ್ ವೈಟ್ ಕಲರ್ ಅವು ಆಜಿನ ತೈವ ಡ್ರಾಪ್ ಶೋಲ್ಡರ್ ಇದಕ್ಕೆ ಐಟ್ ಕಲರ್ ತುಲೆ ಒಂದು ಕಲರ್ ಉಂಡು ಬೊಕ್ಕ ಸೇಮ್ ಉಡಲ್ಲ ಒಂದು ಒಂದು ಕಲರ್ ಬೊಕ್ಕ ಕಾಡ್ರಾಯ್ ಉಂಟು ತುಲೆ ಒಂದು ಇಂಚಿನ ಕೊಂತಾರೆ ಕಾಡ್ರಾಯ್ ಅವಾನಿ ತುಕಿದಪ್ಲೆ ಕಾಡ್ರಾಯ್ ಮೆಟೀರಿಯಲ್ ಹೈಟ್ ಅಂಚಿತ್ ನೆಟ್ ಕೊಡ್ತಾರೆ ಫುಲ್ ಪ್ಯಾಕ್ ನೆಟ್ ರೆಡ್ ಗುಬ್ಬಿ ಅವು ಒಂದು ಟೀ ಶರ್ಟ್ ಮೆಟೀರಿಯಲ್ ಎಂಚಂಡಿ ನೆಟ್ ಉಂಡಾ ಗ್ಯಾರಂಟಿ ಉಂಡಾ ಒಂದು ವರ್ಷ ಆಯ್ತು 1.5 ವರ್ಷ ಬರ್ತದೆ ಅಂದ 1 ವರ್ಷ ದಾಲ ಆಗ್ತದೆ ಇದೀಗ ಪಾಡ್ದು ಬಚ್ಚೋಡು ಬಚ್ಚಿಡು ನೀರ ಕಾಡ್ರ ಇದೆ ಎಂಚಂಡಿ ಅವು ಒಂದು ಓವರ್ ಸೈಜ್ ಅದು ಬಚ್ಚಿದ್ದು ದಕ್ಕೋಡು ಪಾಡ್ದು ಭಾರತ ದಕ್ಕುನ ಎಲ್ಲಿ ಅರವತ್ತು ದಕ್ಕಡ
ಎಲ್ಲ ಆಗಿದೆ ಎಕ್ಸೆಲ್ ಎಲ್ಲ ಅವು ಬೆಸ್ಟ್ ಉಂಟು ಎಕ್ಸೆಲ್ ಬಾರಿ ಒಂದು ಬಂದ ಒಂದು ರೈಟ್ ನೆಟ್ ವೈಟ್ ಪೂರ ಉಂಟು ಎಕ್ಸೆಲ್ ಎಂ ಕೊಡ್ತೀರಿ ಮಲ್ಲ ಸೈಜ್ ಕೊಡ್ತೀನಿ ಎಕ್ಸೆಲ್ ಎಲ್ಲ ಎಕ್ಸೆಲ್ ಕೊಡ್ತೀನಿ ಬರ್ಪಣೆ ಅತ್ತಿ ಏನತ್ತು ವಿಡಿಯೋ ಇರ್ಪಣಿಗೆ ಈಗ ಟೈಮಿಂಗ್ ತೋರ್ದು ಹಾಂ ಒಬ್ಬರು ಬೋರ್ಡ್ ಗ್ರೀನ್ ಮಿಥುನ್ ಗ್ರೀನ್ ಉಂಟು ಸೇಮ್ ಒಂದುಂಟಾ ಎಕ್ಸೆಲ್ ಮಿಥುನ್ ರೈ XML ಎಕ್ಸ್ಎಮ್ಎಲ್ ಬರ್ಬೋಣ ಎಕ್ಸೆಲ್ ಇತ್ತು ಕಲರ್ ಇಕ್ಕಿ ಮೂಡಿ ಡಿಫ್ರೆಂಟ್ ಬಾಡಿ ಸಿ ಇಂಚಿನ ಅವೇನೇ ಲಕ್ಕದ ನೋವು ವರ್ಷ ಒಂದು ಬಾಟ್ಲಿ ಅಂದ್ರೆ ಒಂದು ಬಾಟ್ಲಿ ಅದನ್ನು ಕಣ್ಣುಗಳ ಒಂದು ಬಾರಿ ಐತ ಲೆಕ್ಕ ನಂದು ಇತ್ತೇ ಟೈಟ್ ಉಂಟು ಎಲ್ಲುಂಡು ಅದು ಮಿಥುನ್ ನೈಟ್ ಎಲ್ಲ ಹಾಕು ನೀರು ಎಮ್ ಅವು ಎಮ್ ಎಲ್ಲ ಒಳ್ಳಿತ್ತಲ್ಲ ಎಲ್ಲ ಇದನ್ನು ಗೆತ್ತ ಲೂಸು ಅದು ಲೂಸು ತಲ ಹಂಗೆ ತುಂಬಿ ಪಾಡು ಬೋಡಾಬಣತೆ ಅಂಡೆ ಮಕ್ಕಳ ಮಲ್ ತೊಂತಿ ಡ್ರೆಸ್ದ ಶಾಪ್ ಆಡುವಾನ ಇಲ್ಲಾಡಿ ಸೇಂದು ಬಕ್ಕ ಅವ ಏನು ಗೊತ್ತು ನಂದು ಪುರ ವರ ನಾನು ಪಾಡಿ ಹೇಳ ಬಕ್ಕ ಅವನೇನೆ ಪಾಡ್ಗ ಮಕ್ಕದ ಪುರ ಕೋಡಿ ಬಕ್ಕ ಕೋಡಿ ಅಂತ ಕೋಲ್ಡ್ ಅಚ್ಚಿ ಬರ್ಕೊಂಡು ಅತ್ತ ಪಾಡೊಂದೆ ತಿಂದಲ್ಲ ಹೌದಲ್ಲ ಅಪ್ಪಾಜಿ ಇರೆ ಮರ್ತು ಕೊಂಚ ಕೋಡಿ ಇಂಚೆ ತಿಂಗಳು ಬರೋರ ತೆತ್ತದ ಬಾಂಡ ಇರೆ ತಿಂಗೋಲ್ ಬಂದಾತಿ ಒಂಜಿ ಡ್ರೆಸ್ ಉಂಡತಿ ಒಂಜಿ ಒಂಜಿ ಒಂಜನ ತಿಂಗಳು ಇಂಚೆ ಫೋಲ್ಡ್ ಇತ್ತರ ನೀರಿಗೆ ಹಚ್ಚಿ ಬರ್ಕೊಂಡು ಇಂಚೆ ತೊಟ್ಟೆ ತಿಂದಲ್ಲ ತೊಟ್ಟೆ ದೀನಲ್ಲ ಹಚ್ಚಿ ಬರ್ಕೊಂಡು ತೊಟ್ಟೆ ಹಿಡಿತು ಕುಂಬಾಪು ನಡಿ ಮನ್ಪದ ಬಣ್ಣ ಚೂರ್ ಮೂಮೆಂಟ್ ದಾಲ ಆಯ್ಜಿಡ ಮನ್ಪದ ಅಂಚಿನ ಎತ್ತ ನೀರು ತೂಲು ಅಂಜಿ ಅಂಚ ಮೂಮೆಂಟ್ ಅವನ್ ತಿಂದ ದಾಲ ಆಪುಜ ರಾಕ್ ಮ್ಯಾಚ್ ಆಗ್ಬಿಟ್ಟು ದೇಖ್ಲತಿ ಅಂಜಂದತಿ ಅಂಜಾವು ಅಂಜಾವು ಬಲ್ಲಿ ಒಂದು ಕೊಡ್ಚೆ ಹೆಂಗ್ ಇಷ್ಟ ಆತನ ಮಟ್ಟ ಒಂದು ಬಣ್ಣ ಅಲ್ಲಿ ಈ ಮೆಟ್ರಿ ಅಮ್ಮ ಯಾರು ಸುಳ್ಳು ಅಂತ ಗೊತ್ತಿಲ್ಲ ಶೂಟಿಂಗ್ ದುಡ್ಡು ಬರ್ತೀರಾ ಹಿಡಿದು ತೊಂಬೈದು ಇಲ್ಲ ಶೂಟ್ ಅಂದು ಸದ್ಯ ಇದು ನೆನಪೇರಂಕ ಮಂಡತ ಮಂಡಗೆ ಪಡೆ ಆಯ್ಕೊಂಡು ಹೋಯ್ ಕೂಲಿ ಕುದ್ದೆ ಬಾಂಡ ಓಡ್ ಸೈಜ್ ಅಂಚೆನೆ ಬಾಂಡ ಓಡ್ ಸೈಜ್ ಡ್ರೆಸ್ ಎಂಚುಂಡು ತುಲಿ ಐಟಿ ಕಲರ್ಸ್ ನೆಟ್ ಕಲರ್ಸ್ ಓಡುವ ಮನಸೆ ಬಕಾವು ಅವು ಚುಚ್ಚು ಮನಸೆ ಹೌದು ಕಲರ್ ದಿನದ ಸಲ್ಲದ ರೆಡ್ ಒಂದುಲ ಕುಂಬಾಪುಡ ಹೌದು ಐಲ್ಯಾಂಡ್ ಅಲ್ಲ ಹೌದಾ ಕಾಟನ್ ಮಾತ್ರ ಒಂದು ಹಾಲಾಪು ಚಂಚಂಡ ಹಾಂ ಅವಿರು ಏತ್ ಸಮಯದಲ್ಲ ಎನ್ನ ಬಗ್ಗೆ ಇತ್ತು ಮೀ ಪೊಡಿಯಾಪು ಜೊತೆ ಇಂಥವು ಬೇಲೆಗಳ ಪೂಪು ಜೊತೆ ಮತ್ತೆ ನಿಂಚೇನ ಶೂಟಿಂಗ್ ನೈಟ್ ನೆಟ್ ಜಿಲ್ಲೆ ದೊಡ್ಡವರಿಗೆ ನೈಟ್ ಬಚ್ಚನ ಮಲ್ಲ ಮಟ್ಟ ಬತ್ತನವ್ರಿ ಮಲ್ಲ ಒಟ್ಟು ಬರಡೆ ಒಂದತ್ತೆ ಏತು ಮುಖ ಏತು ಶೂಟಿಂಗ್ ಅರ್ಧ ಆಂಡೆ ಅವು ಅರ್ಧ ಆತು ನೈಟಿಂಗ್ ಲೀಡ್ರು ಹಾಂ ಆಯ್ತು ಪೇಮೆಂಟ್ ಇತ್ತೆ ಕಮ್ಮಿ ಉಂಟು ಗೊತ್ತಾಗ ಯಾಕೆ ರಿಲೀಸ್ ಆಗ್ಬೇಕು ಬಂತೆ ಹಿಂಗೆ ಬಗ್ಗೆ ಮುಂದೆ ಅದು ಯಾವುದಲ್ಲ ಕರೆಕ್ಟ್ ಪೂರ ಇದು ತೋಪಾಡ ಥಿಂಕ್ ಪೂರಲ್ಲಿ ಇಷ್ಟ ಅವನ್ನೆದ ಒಟ್ಟೊಟ್ಟು ಪಾಡ್ಲ ಒಂದು ಲಾಯ್ಕೊಂಡು ಹೋಯ್ ಒಂದು ಲಾಯ್ಕೊಂಡು ನೀವು ಶೂಟಿಂಗ್ ಒಂದು ಇಂಚು ಬಂದೆ ಶೂಟಿಂಗ್ ಗೊತ್ತು ನಿನಗೆ ಶೂಟಿಂಗ್ ಅವು ಒಂದು 10 ಒಂದು 10 ಈಗ ಅವು ರೆಡ್ ಲಾಕ್ 20 ಅಂಚಿನ ಸೀನ್ ಇತ್ತು ನಮ್ಮ ಮಾತ ವೈಟ್ ಒಂಜಿ ಮಿಂದು ಸೈಜ್ ಫಸ್ಟ್ ಒಂದು ಬಾಡಿ ಓಕೆ
ಇತ್ತಿನ ನಮ್ಮನ ಆಯ್ತು ಒಂದೆಟ್ಟು ಕೀತ ತಿಕ್ಕುಡು ಪಡೋದು ಅಲ್ಪ ಉಪ್ಪು ಕೊಡು ಇತ್ತಿನ ಮೀನು ನಮ್ಮ ತೀರ್ಥ ಒಂದು ಬರೋದು ಇದಪ್ಪ ಗಲ್ಲದ ತೀರ್ಥ ಮೇಟ್ರಿ ಎಡಿಟ್ ಬ್ಯಾಗ್ ಇನ್ನು ಪಾಡ್ದಲ್ಲಿ ವಿಡಿಯೋ ಬ್ಯಾಗ್ ಪಾಡ್ದಲ್ಲಿ 30 ಹಾಯ್ ನಮಸ್ತೆ ಒಂದು ಲೊಕೇಶನ್ ಬಂದ ಆಕ್ಸನ್ ಮೆನ್ಸ್ ವೇರ್ ಸಚ್ಚರಿಪೇಟೆ ಲೊಕೇಶನ್ ಎಜೆ ಕಾಂಪ್ಲೆಕ್ಸ್ ಸಚ್ಚರಿಪೇಟೆ ಬರ್ಕೊಂಡು ಬೊಕ್ಕ ನಮ್ಮನ 4th ಬ್ರಾಂಚ್ ಉಂಡು ಓಲೋಲ್ ಬಂಡ ಎಡಪದವು ಮೂಡಬಿದ್ರಿ ಹೊಸತ್ ನೀವು ಮಲ್ತಿನ ನಮ್ಮ ಕಾರ್ಕಲಾಡಿ ಬೈಪಾಸ್ ಒಂದು ಸಚ್ಚರಿಪೇಟೆ ಲೊಕೇಶನ್ ಮೂಲು ಆಕ್ಸಂಡ್ ಮೂಲು ಮಾತಾ ರೀತಿಯ ವೆರೈಟಿದ ಡ್ರೆಸ್ಸುಲ್ಲ ಹೊರ ನಿಖಲು ಶಾಪ್ ವಿಸಿಟ್ ಮಲ್ಪಲೆ ಬೊಕ್ಕ ದೀಪಾವಳಿಗೂ ಸ್ಪೆಷಲ್ ಆಫರ್ ಮಲ್ತು ಕೊರ್ಪ ದೀಪಾವಳಿಗೆ ಆಫರ್ ಉಂಟು ದೀಪಾವಳಿಗೆ ಸ್ಪೆಷಲ್ ಆಫರ್ ಬಾಕಿ ಟೈಮ್ ಆಫರ್ ಕೊರ್ಪ ದೀಪಾವಳಿಗೆ ಸ್ಪೆಷಲ್ ಆಫರ್ ಮಲ್ತು ಕೊರ್ಪ ಪೂರ ಶಾಪ್ ಹೊಟ್ಲ 4 ಶಾಪ್ ಹೊಟ್ಲ ಓಕೆ ಬಾಯ್ ಅಂಚನ ತಿಕ್ಕಗ ನಾನರ ಓಕೆ ಬಾಯ್ ಬಾಯ್ ಡ್ರೆಸ್ ಬರಕಂತೆ ಇತ್ತೆ ಮುಲ್ಪ ಒಂಚೂರು ಜೋಕುಲು ಉಲ್ಲೇರು ಜೋಕುಲು ಪೂರ ಗೊಬ್ಬೊಂದುಲ್ಲೇರು ಅಂಚ ತುಕಾಡಿ ಪೈ ಚೂರು ಗಮ್ಮತ್ತು ಮಾತಿರೋದು ಬರ್ಕ ಅಂಚನೆ ಇಂತಲೋಗಿ ನಾನು ಇಡೀಗೆ ಹೆಣ್ಮಂತೊಂದುಲ್ಲೆ ಆವಾವ್ ನಾಚಿಕೆ ಪಣ ಹಾಲ್ ಕೃತಿ ಸೋಪೋಲಿಯಾ ಇರೇನೇ ಜೋಕುಲಟ್ ಗೊಬ್ಬನು ನಿತ್ಯನ అవే లైఫ్ లాయ్ కదా ఆడితే మరి రీజనల్ దెప్పోలాల్ ಅಂದ ಸಂಕೇತ ಅಣ್ಣ ಬೋರ್ಚಿ ಅಲ್ಲಿ ಮೊರ ನೆರ್ತೀನಿ ಒಬ್ಬರು ಪಾಡ್ದೆ ಪತ್ತದ ಏನು 1 ಪಾಯಿಂಟ್ ಪಾಡುವೇನು ನಿಗಲ್ನ ಪಾಯಿಂಟ್ ಎತ್ತಂడి ಮೊಗಲ್ನ